ಹಾಯ್ ಮತ್ತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಕವನರೈ ಕರೋಳಿ ಲಾಗ್ಸ್ ಎಂಕ್ಲೇನಿ ಕುಡ್ಲಾ ಪೋಂದುಲ್ಲ ಎಂಕಲ್ಲ ಮಂತ್ಲಿ ಕನಪುನ ಸಾಮಾನು ಪೂರ ಕನ ಎರಡು ಅಂಚ ಪೋಂದುಲ್ಲ ಅಂಚ ಎನ್ನ ಅಮ್ಮ ಇಜ್ಜರ ಅಮ್ಮ ಇಲ್ಲಡುಲ್ಲೆರ ಅಮ್ಮನಲ ಬಾನೆಲ್ಲ ಎನ್ನ ಮಲ್ಲ ಕಿನ್ನಿ ಉಂಟು ಹಾಯ್ ಬನ್ನಿ ಓಕೆ ಎಂಕಲ್ನ ವೀಡಿಯೋ ಮಂತೊಂದು ಪೋಪೆಯನ್ನ ಪೂರ ಪೋಪದಾದಂತುಕ ಇನ್ನಿತ ಸ್ಪೆಷಲ್ ಪಂಡ ಇನ್ನು ವ್ಯಾಲೆಂಟೈನ್ಸ್ ಡೇ ಅಂಚ ವ್ಯಾಲೆಂಟೈನ್ಸ್ ಡೇದ ನೆನೆಪಿಚ್ಚದೆ ಇಂಗ್ಲೀಗ್ ಅಂಚ ಆನಿಯ ಬಿದ್ದಾಡೊಂದಿಲ್ಲ ಆನಿಯ ಪೋಂದಿಲ್ಲ ಗಿಫ್ಟ್ ಪೂರ ಮುರಾಣಿಯ ಕೊಡ್ತೀರಿ ಇಂಕ್ ಅದೇ ಗಿಫ್ಟ್ ಪೂರ ಮುರಾಣಿಯ ಕೊಡ್ತೀರಿ ಅಂಚ ಇನ್ನು ಪೋದು ದಾದ ಪೂರ ಹಾಕೊಂಡು ತುಕ್ಕ ಇನ್ನೊಂದು ಮಲ್ಲ ಗಿಫ್ಟ್ ಕೊಡ್ಬೇಕು ದಾದಂತ ವ್ಯಾನಿಕ್ಲೇಗ್ ಓಕೆ ಈ ವಿಡಿಯೋನ ಎಂಡ್ ಮುಟ್ಟ ತುಲೆ ದಾದ ಗಿಫ್ಟ್ ಅನ್ನು ಗೊತ್ತಾಪಣಿಕ್ಲೇಗ್ ನಮ್ಮ ಮಂತ್ಲಿ ಗ್ರೋಸರಿ ಪೂರ ಡಿಮಾರ್ಟ್ ಡೇ ದೆತ್ತೊಂದು ನಾವು ಪ್ರತಿ ತಿಂಗೊಲ್ಲ ಪುದು ಡಿಮಾರ್ಟ್ ಶಾಪ್ ಮನ್ಪುವ ಅಂಡ್ ಪ್ರೈಸ್ಲ ಕಮ್ಮಿ ಇಪ್ಪುಂಡು ಬೊಕ್ಕ ಮಾತಲ ಒಂದು ಜೇಕೆಟ್ ಹಿಡ್ದು ತಿಕ್ಕೊಂಡತೆ ಅಂಚಾಲು ಇನ್ನು ಐಟಮ್ಸ್ ಇಂಕ್ಲೆಗ್ ಕಮ್ಮಿ ಬೂಡಿತ್ತಿಂಡ ಪಂಡ ಲಾಸ್ಟ್ ಮಂತ್ ತಾನೇ ಕೆಲವು ಐಟಮ್ಸ್ ಹೊಡಿದಿತ್ತಂಡು ಅಂಚೆ ಇದು ಕೂಡ ಆತಿತ್ತುದು ಒಂದಿಲ್ಲ ಅವತ್ತು ಸಾವಿರ ಅರ್ಧ ಉಂಡತೆ ಒಂಜಿ ಬಿರಿಯಾನಿ ಮಸಾಲ ತೆತ್ತೊಲ್ಲೆ ಇದೊಂದೆ ಹಾಂ ಕಬಾಬ್ ಪೌಡರ್ ಒಂದು ಅವತ್ತು ಅಲ್ಲೇ ಮೂಲು ಒಂದು ಉಪ್ಪುನೆ ಅವು ಯಾವ ಮೂರಂದ ಉಂಡಿಲ್ಲ ಪಾಡ್ಲೆ ಒಂಚು ಪಾಡ್ಲಿ ರಡ್ಡು ಪಾಡ್ಲಿ ಇದು ತುಕ್ಕನೆ ಹರಿಯಾಳಿ ಕಬಾಬು 8 kg ठीक है ಇದು ಶೀಟ್ ಮಾಸ್ಕ್ ಮಸ್ತ್ ಎಡ್ಡೆ ಹಾಕೊಂಡು ಹಂಗೆ ಪಾಡೋ ಜಾಸ್ತಿ ಅದು ಒಂದು ಗಿಫ್ಟಿ 1 buy 1 get 1 free 239 ಇದು 100 ಲೀಟರ್ದು 179 ಇದು ವರ್ತ್ ಮೂರು ಮಲ್ಲ ಪ್ರಾಬ್ಲಮ್ ಬಂಡ ಹೊರ ತಿಕ್ಕು ನೀತಿಂತೆ ಲೋಟಸ್ ಮಾಯ್ಶ್ಚರೈಸರ್ ಬೋಡಿತ್ತು ಲಾಸ್ಟ್ ಮಂತ್ಲ ತೆಕ್ಕದಿಸು ಈ ಮಂತ್ಲ ಸ್ಟಾಕ್ ಉಪ್ಪು ನೇಜ್ ಲೋಟಸ್ ಫೇಸ್ ಕ್ರೀಮ್ ಲಜ್ಜ್ ಕ್ರೀಮ್ ಉಂಡು ಬಾಬು ಕ್ರೀಮ್ ಇಚ್ಚೆ ಬಾಬುನಾ ಕ್ರೀಮ್ ಮತ್ತು ಪೌಡರ್ ಬುಡ್ಸ್ ಪೌಡರ್ ಉಂಟು ಕ್ರೀಮ್ ಲಜ್ಜ್ ತಿರ್ತದ ಅಣ್ಣ ನಮ್ಮ ಮಿತ್ ಸೆಕ್ಷನ್ ಒಂದಿಲ್ಲ ಲಿಫ್ಟಿಗೆ ವೆಯ್ಟ್ ಮನ್ಪು ನಾನು ಮಲ್ಲ ವೇಲೆ ಮಲ್ಪ ಟೀಚು ಮೆಲ್ಲ ಮೆಲ್ಲ
ಅಮ್ಮ ಚಪ್ಪಲ್ ಕನಾರೆ ಬಂತೀರಂಚ ಚಪ್ಪಲ್ ನಾಡೊಂದುಲ್ಲಾರ್ನ ಅರೆಗಾಪಿನ ಬ್ಯಾಗಿಗೆ ಮಸ್ತ್ ಆಫರ್ ಉಂಡು ಒಂದು ತುಲೆ 199 ಖಾಲಿ ಬ್ಯಾಗ್ ತುಲೆ 599 ಎನ್ನ ಮಗಲ್ನ ತುಲೆ ಚೊರೆ ಅವನು ಒಂಜಿ ಗೊಬ್ಬನ ಬೋರ್ಡ್ ಪಂದ್ ಪಲಾವ್ ದಿತ್ತು ನಾನು ಒಂಜಿ ಬೋರ್ಡ್ ಪಂದ್ ದಾದನ್ ಬಾಬು ಡಾಕ್ಟರ್ ಸೆಟ್ ಬನ್ನ ಬನ್ನ ಗೌವೆ ಕಿಚನ್ ಸೆಟ್ಲ ಡಾಕ್ಟರ್ ಸೆಟ್ಲ ದಾದ ಬಬಲ್ಸ್ ಬರ್ಪುಣ ಈಗೆಲ್ಲ ಡಿ ಮಾಡ್ದ ಶಾಪಿಂಗ್ ಆಂಡ್ ನಾನು ಒಂದೆ ಕೇಕ್ದ ಐಟಮ್ಸ್ ಪೂರ ರೆಂಟ್ ಅಂಚ ಆಯ್ತಾ ಶಾಪ್ ಬಂದಿಲ್ಲ ಎಂಕಲ್ ಪೋಯಿನಿ ಕುಂಟಿಕಾನದ ಡಿ ಮಾರ್ಟಿಗೆ ಹೋಯಿನಿ ಬ್ಲಾಕ್ ಫುಲ್ ಬ್ಲಾಕ್ ನಂತೂರ್ದು ಕಂಕನಾಡಿ ಬರ್ರೇನೆ ಇಂಕ್ಲಿಗೆ ಒಂಜಿ 15 ಮಿನಿಟ್ಸ್ ಜಾಸ್ತಿ ಆಗೋಣ ಗಾಡಿ aluminum 100 पिछली झंडी के बंद करो ಕಂಕನಾಡಿ ಐತೆ ಶೋಗದ ಪೂಂಡ್ ಇಂಚೆನೆ ನಮ್ಮ ಕಿನ್ನಿಗೋಲಿ ಇಡ್ಲ ಬೈದುಂಡ ಐದು ಶೋಗದ ಕೇಕ್ ಡಿಸೈನ್ ಬಂದೋಲಿ ಓಕೆ ಇತ್ತ ಕೇಕ್ದ ಐಟಮ್ಸ್ ಪೂರದೆ ತೊಂದಾಂಡು ನಾನು ಸೀದಾ ವನಸ್ಸಿಗೆ ಹಸ್ಬೆಂಡ್ ಶೋಗದ ವನಸ್ತಿತ್ತು ಕೊಡ್ತೀರಿಗೆ ವ್ಯಾಲೆಂಟೈನ್ಸ್ ಡೇದ ಸ್ಪೆಷಲ್ ಅದಿದ್ದೀವಿ ಹಾಂ ಮನಸ್ಸಿಗೆ ಪೋಂದಿಲ್ಲ ಒಲ್ಪ ಪಂತೂಪೆ ರೆಗ್ಯುಲರ್ ಎಂಗ್ಳು ಸಾಯಿಗೆ ಪೊಪ್ಪಿನಿ ಚಡೆನದಾದ ಗೊತ್ತಿಚ್ಚು ತೂಕ ಅರ್ಜೆಂಟ್ ಪೋಂದಿಲ್ಲ ಬೈಯಾಗ ಮೂಜಿ ಕೇಕ್ ಆರ್ಡ್ರ್ ಉಂಟು ಅಂಚ ಸ್ಪಾಂಜ್ ಪೂರ ಮಾರ್ನಿಂಗ್ ಮಂತ್ದು ಇದು ಬೈದೀನಿ ಕ್ರೀಮ್ ಪೂರ ರೆಡಿ ಮಂತಿದ್ದು ಬೈದೈತೆ ಪೋದು ಬಯ್ಯ ಮನ್ಕೊಡು ಒಂಜಿ ಕೇಕ್ ಈಗ ಬಂದಾಗ ಅರ್ಧಕ್ಕೆ ರೀಚ್ ಆನಾಗ ಫೋನ್ ಬರ್ತೀನಿ ಫ್ರೆಂಡನ ಕೇಕ್ ಒಂಜಿ ಬೋಡು ಅಂಚ ಅವು ಸ್ಪಾಂಜ್ ನನ್ನ ರೆಡಿ ಮಾಡ್ತದ ಅವು ಅಂಚ ಬೇಗ ಬೋಡು 6 ಗಂಟೆಗೆ ರಟ್ಟು ಕೇಕ್ ಡೆಲಿವರಿ ಕೊರ್ರೆಂಡು ಬೊಕ್ಕ ಒಂಜಿ 7-7:30 ತುಲೆ ಕೊಂಡ ಯವಂಡೇರು ಅಂಚ ನನ್ನ ಪೋದು ಪೂರ ರೆಡಿ ಮಾಡ್ಕೊಡು ಅಂಚ ಬಿಸಿ ಬಿಸಿ ಅದು ಇನ್ನು ಎಲ್ಲೆ ಬಾಲೆ ಜನ್ನೆ ಕೀ ಬಾಲೆ ಜಾಕೆಟ್ ಕುಲೊಂದಿನಿ ಆಯಲ್ಲ ಏಪಲ ಡಿ ಮಾಡ್ಕೊನಲೆ ತೊಂದ್ಪುಪ್ಪ ಇದಾಯ ಪಂಡಾಯಕ್ ಕೋಡೆ ಮುರಣಿ ಜೋರ ಇನಿ ಕಾಂಡೆ ಪುಲ್ಯ ಕಾಂಡೆಲ್ಲ ಮೇಯ್ಕಾಯ ನಿತ್ತಂಡೆ ಅಂಚ ಪಕ್ಕಲೆ ತೊಂದು ಬತ್ತೀಜ ಕಮ್ಮಲ ಎಂಕ್ಲ ತೀರುಜಿ ಎಲ್ಲ ಕುಲ್ಲೆ ಪಂಡಿನ ಅಂಚ ಆಯಲ್ಲ ರಜ್ಜನ್ನೆಲ್ಲ ಬಿಡ್ದು ಬತ್ತೀನಿ ಬತ್ತನೆಲ್ಲ ಮಸ್ತ್ ಚೋರ ಮನ್ಪುರಿ ನಮ್ಮ ಸಾಯಿ ಪ್ಯಾಲೇಸ್ ಬತ್ತ ವಾನಮ್ಮ ಪಾರ್ಕಿಂಗ್ಗೆ ಸ್ಟೆಪ್ಸ್ ಪಾರ್ಕಿಂಗ್ ಸಾಧಿಸಿ ಬರ್ರೆ
ಆರ್ಡರ್ ಮಂತ ನಂತು ಬೇರ್ಲ ಕುಲೋ ಒಂದು ಎಂಕಲ್ಲ ಮಟನ್ ಮಂಚೂರಿ ಸೂಪ್ ಬತ್ತನ್ ಫಸ್ಟ್ದ ಅವಳು ಮಟನ್ ಸುಕ್ಕ ಬತ್ತೊಟ್ಟು ಮತ್ತು ಮೊಕ್ಟೈಲ್ ಬಂದಿತ್ತ ಬೊಂಡಸ್ ಚಿಲ್ಲಿ ಬಟರ್ ಕುಲ್ಚ ಬುಕ್ಕ ಬಟರ್ ಚಿಕನ್ ಆರ್ಡರ್ ಕೊಡ್ಬಿತ್ತ ಮನಸ್ಪುರಾಂಡ್ ನನ್ನ ಇಲ್ಲ ಪೋಪಿನ ಬಿದಟ್ಟ ಇಲ್ಲ ಪೋಪಿನ ಐತೆ ಮಮ್ಮ ಸೀದಾ ಹೂ ಸ್ವೀಟ್ ಅಲ್ಲಿಗ ಓವಿ ಕ್ಯಾಶುದ ಪಿನ್ ಬರ್ಫಿ ಅತ್ತು ಅಚ್ಚಲ್ದಕಲ್ಲ ಕ್ಯಾಶುದ ಸ್ವೀಟ್ ಬರ್ಕೊಂಡೆ ಅವು ಹುಡುಗಿ ಸಾಧಾರಣ ಇಜ್ಜಲ್ ಅಲ್ಲೆಲ್ಲ ತೊಂದು ಬರ್ಪಿನೇಕ್ ಬಾಲೆಲ್ಲ ತೊಂದು ಬರ್ತೀನಲ್ಲ ಆಯ್ ಮನಿ ಬಂದೆ ಉಪ್ಪಿ ಮೊನ್ನ ಒಂಜೊಂಜಿ ಆರ್ಡ್ರ್ ಉಪ್ಪು ಅದ ಹಾಂ ಡಿ ಮಾರ್ಟೆಡ್ ಆರ್ಡ್ರ್ ಇದೇ ಬನ್ನ ಇದೇ ಆರ್ಡ್ರ್ ಬಾ ವ್ಯಾಲೆಂಟೈನ್ಸ್ ಡೇಗೆ ಇಂಕ ಆ್ಯಕ್ಚುಲಿ ಮಲ್ಲ ಗಿಫ್ಟ್ ಹಿಂಗೆ ಗಾಡಿ ಉಡಿಯರು ಕೊರಿಯರು ಅವೇ ಮಸ್ತ್ ಖುಷಿ ಆಣೆ ಇಂಕ ಆ್ಯಕ್ಚುಲಿ ಯಾರು 1 ವೀಕ್ ಇಂಕ್ ಮ್ಯಾಂಗ್ಳೂರ್ ಪೋದಿತ್ತು ಅಪ್ಪಗನೆ ಇಂಕ್ ಮೇಕಪ್ ಪ್ರಾಡಕ್ಟ್ ಅಂತ ಎತ್ಕೊಡ್ದಿತ್ತೇರು ಗಿಫ್ಟ್ ಅದು ಇಲ್ಲಾಗ ಬರ್ತದೆ ಫಸ್ಟ್ ಕೇಕ್ ಬೇಕಾರೆ ಎರಡನೇದ ಕೇಕ್ ರೆಡಿ ಮಾಡ್ತದೆ ಫಸ್ಟ್ ಡೆಲಿವರಿ ಕೊರ್ರೆ ಪೋಯಿ ಅಲ್ಪ ಸೀದಾ ಮಗಲೇನು ಡ್ಯಾನ್ಸ್ ಕ್ಲಾಸ್ಗೆ ಬೋದು ಪಿರ ಇಲ್ಲಾಗ ಬರ್ತದೆ ಬತ್ತಿನ ಹೆಂಗೆ ಆರ್ಡ್ರ್ ಇತ್ತಂಡು ಪಿರ ಒಂಜಿ ಐನು ರಪ್ಪ ರೆಡಿ ಮಾಡ್ತದೆ ಐನು ಡೆಲಿವರಿ ಕೊರ್ರೆ ಪೋಯ ಬೊಕ ಇನ್ನು ನಾನೊಂಜಿ ಆರ್ಡ್ರ್ ಇತ್ತಂಡು ನಿಮ್ಮದು ಡೈನೋಸರ್ ಡಿಸೈನ್ ಇತ್ತೀನಿ ಆಯ್ತು ಡೈನೋಸರ್ ಅಕ್ಲೆ ಟಾಪರ್ಸ್ ದೀಪ ಬಂದಿತ್ತೇರು ಅಂಚ ಖಾಲಿ ಕೇಕ್ ರೆಡಿ ಮಾಡಿ ಕೊಡ್ದಿತ್ತೆ ಮತ್ತು ಡೆಲಿವರಿ ಪೋಂದು ಓಕೆ ಇತ್ತೆ ನನ್ನ ರಡ್ಡು ಕೇಕ್ ಆರ್ಡ್ರ್ ಇತ್ತೀನಿ ಸೈಡ್ ಬಿಲ್ಲು ಬಾಬು ನಾನು ರಡ್ಡು ಕೇಕ್ ಆರ್ಡ್ರ್ ಇತ್ತೀನಿ ಕೊರ್ರೆ ಪೋಂದುಲ್ಲ ಒಂಜಿ ಉಲ್ಲಂಜೆ ಅಂಚಿ ಬೊಕ್ಕೊಂಜಿ ಪಕ್ಷಿಗೆರೆ ಅಂಚಿ ರಡ್ಡ ಕೊರ್ರೆ ಪೋಂದುಲ್ಲ ಡೆಲಿವರಿಂದ ಆಡಿಡೆ ಗಾಂಡ ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ಅಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಕಂಟಿನ್ಯೂ ಮಾಡ್ತಂದುಲ್ಲೆ ಲಾಗ್ ಏನಿತ್ತೆ ಮಗಲ್ನ ಡ್ಯಾನ್ಸ್ ಕ್ಲಾಸ್ ತಡಿ ಬೈದೆ ಅಲ್ಲಿನ ಡ್ಯಾನ್ಸ್ ಕ್ಲಾಸಿಗೆ ಬುರ್ದು ಮೂಲೆಯನ್ನು ವೆಯ್ಟ್ ಮಾಡ್ತು ನಾನು ಲೈನೇಟ ತುಲೆ ಹತ್ರ ಪ್ರಾಕ್ಟೀಸ್ ಮಾಡ್ತಂದುಲ್ಲೇರು ಮಾತಿರೆಗ್ಲ ಹ್ಯಾಪಿ ಶಿವರಾತ್ರಿ ಯಾನ ಕೋಡ ಈವ್ನಿಂಗ್ ಬೊಕ್ಕ ಲಾಗ್ ಬಂತಿಜ್ಜಾಂಡ ಮಕ್ಕ ಸಾಕಾದಿತ್ತು ನಡೆಗೆ ಹೆಣ್ಣು ಬಂದಿತ್ತೆ ಅಂಚ ನಿಕ್ ಲಾಗ್ ಎಂಡಿಂಗ್ ಕೊರ್ತಿಜ್ಜಿ ಬಂದೆ ನಿತ್ತೆ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಲಾಗ್ ಇನ್ನು ಶಿವರಾತ್ರಿ ಅಂಚ ಇಂಕಲು ಇಲ್ಲದ ಕೈ ತರಿತಿನ ಸುರಗಿರಿ ಟೆಂಪಲ್ಗೆ ಪೋಂದಿಲ್ಲ ಮತ್ತು ಆಫ್ಟರ್ನೂನ್ ಆಂಡ್ ಲೇಟ್ ಪಿದಾಡಿ ರಶ್ ಉಪ್ಕೊಂಡು ಬಂದು ಅಂಚ ಇಂಕ ಇಲ್ಲದ್ದು ಪೂರ ಪಿದಾಡಿಯ ಪೋಪಿನಿ ಲಾಗ್ ಮಂತೊಂದುಪ್ಪೆ ಹಾಯ್ ಬನ್ನೆ ಕಿಶ್ಕಲ್ಲಿ ಕಿಶಿಜೆ ದುಂಬುದು ಹಾಯ್ ಕಿಚ್ಚು ಹ್ಯಾಪಿ ಶಿವರಾತ್ರಿ ಬನ್ನಿ ಹ್ಯಾಪಿ ಶಿವರಾತ್ರಿ ರೀಚ್ ಆಯ ಇನಿ ಶನಿ ಪೂಜೆ ಇತ್ತಿನಿಡ್ದು ಅವರ ಲೇಟ್ ಆಪುಣಂಗೆ ಗೊತ್ತೇ ಇತ್ತಂಡು ಪಂಡ ರಶ್ಲು ಒಪ್ಪುಣಂಗೆ ಗೊತ್ತಿತ್ತಡು ಅದಕ್ಕೋಸ್ಕರ ಇಂಕಲು ಬಾಲಿಗೆ ವನಸ್ಪುರ ಕೊಡ್ದು ಲೇಟೇ ಬತ್ತ ಓಕೆ ಎಂಕಲ್ ಟೆಂಪಲ್ಗೆ ಹೋದು ಬತ್ತ ವನಸ್ಪುರ ಆಂಡ್ ಅಂಚ ಯಾನಿ ಲಾಗ್ ನೀಡೆಗೆ ಹೆಣ್ಣು ಅಂತೊಂದಿಲ್ಲ ನಿಕ್ಲೆಗೂ ಲಾಗ್ ಇಷ್ಟ ಆಪುಣದೇನ್ವೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಆಯ್ನಾಕ್ ಕಮೆಂಟ್ ಮನ್ಪುಲೆ
ಆ್ಯಂಡ್ ನೆಕ್ಸ್ಟ್ ವ್ಲಾಗ್ದೊಟ್ಟು ನಿಕ್ಲೆ ತಿಕ್ವೆ ಓಕೆ ಟಾಟಾ ಬಾಯ್ ಬಾಯ್